ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತ್ರೆಗಳ ಸ್ವಾಗತ. ಇನ್ನು ನಮ್ಮ ಮಲ್ತು ತೋಜಾವನಂಚಿನ ಒಂಜಿ ಫುಡ್ ರೆಸಿಪಿ ಮ್ಯಾಂಗ್ಳೂರಿಯನ್ ಫಿಶ್ ಫ್ರೈ ಮಸಾಲ. ಅಂದು ಕುಡ್ಲದ ಒಂಜಿ ಮೀನ್ದ ಸ್ಪೆಷಲ್ ಫ್ರೈ ಮಸಾಲ ಮಲ್ತು ತೋಜಾವಂದುಲ್ಲ. ಅವು ಮಲ್ಪನೈಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತೇನೆ ಈ ವಿಡಿಯೋದ ತೀರ್ತು ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡಿದ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮಾಡ್ಪುಲೆ. ಮ್ಯಾಂಗ್ಳೂರಿಯನ್ ಫಿಶ್ ಫ್ರೈ ಮಸಾಲ ಮಲ್ಪೆರೆ ಫಸ್ಟ್ಗೆ ನಮ್ಮ ಕೊದಿಪ್ಪುನ ನೀರಿಗೆ ಚೂರು ಕಾಶ್ಮೀರಿ ಮುಂಚಿಲ ಬೊಕ್ಕ ಊರ್ದ ಮುಂಚಿಲ ಪಾಡ್ದು ಒಂಜಿ 1/4 ಗಂಟೆ ದೀವೋಡು. ನನ ಒಂಜಿ ಪ್ಯಾನ್ಗೆ ಮೆತ್ತೆ ಚೂರು ಜೀರಿಗೆ ಬೊಕ್ಕ 2 ಸ್ಪೂನ್ ಕೊತ್ತಂಬರಿ ಪಾಡ್ದು ರೋಸ್ಟ್ ಮಲ್ಪೊಡು. ರೋಸ್ಟ್ ಮಲ್ದು ನಾವು ಯಾವು ನಾನ ಗೆಪ್ಪುಗ ನನ ಒಂಜಿ ಮಿಕ್ಸಿದ ಜಾರ್ಗೆ ಬೆಚ್ಚ ನೀರು ಪಾಡ್ದಿನ ಮುಂಚಿ ಬೆಳ್ಳುಳ್ಳಿ ಬೇವು ಸೊಪ್ಪು ರೋಸ್ಟ್ ಮಲ್ದಿನ ಕೊತ್ತಂಬರಿ ಜೀರಿಗೆ ಮೆತ್ತೆ ಮಂಜಲ್ದ ಪೊಡಿ ಉಪ್ಪು ಬೊಕ್ಕ ಮುಂಚಿ ಪಾಡ್ದು ದಿನ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ತುಲೆ ಗ್ರೈಂಡ್ ಮಲ್ದಿನ ಮಸಾಲಾ ಪೇಸ್ಟ್ ರೆಡಿ ಆಂಡಿ. ನಮ ಮುಲ್ಪ ಬೂತಾಯಿ ಮೀನ್ಗೆ ತೊಂದ ನನ ಗ್ರೈಂಡ್ ಮಲ್ದಿನ ಮಸಾಲಾ ಪೇಸ್ಟ್ದ ಅರ್ಧ ನಮ್ಮ ಮೀನಿಗೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಆ ಮಸಾಲಾ ಪೇಸ್ಟ್ ಅರ್ಧ ಪೇಸ್ಟ್ ನಮ್ಮ ಗೆತ್ತು ದೀವೋಡು. ನನ್ನ ಮಿನಿಮಮ್ದು ಅರ್ಧ ಗಂಟೆ ಅಂಡ್ಲ ಮ್ಯಾರಿನೇಟ್ ಮಲ್ತು ದೀವೋಡು. ಅರ್ಧ ಗಂಟೆ ಕರಿಂಡು ಮೀನು ಫ್ರೈ ಮಲ್ಪುಗ ಐಕ್ ಒಂಜಿ ಪ್ಯಾನ್ಡ್ ಆಯಿಲ್ ಪಾಡ್ದು ಆಯಿಲ್ ಬೆಚ್ಚಾನಗ ಬೇವು ಸೊಪ್ಪು ಪಾಡ್ಗ ನನ ಮ್ಯಾರಿನೇಟ್ ಮಲ್ತು ದೀನ ಮೀನು ಪಾಡ್ಗ ಫೈವ್ ಮಿನಿಟ್ಸ್ ಫ್ರೈ ಆವಡು. ಫೈವ್ ಮಿನಿಟ್ಸ್ ಕರಿದು ಮಗರ್ದು ಪಾಡ್ಗ
5 minutes ನಾನ ಫ್ರೈ ಆವಡು. ಫ್ರೈ ಆಯಿನ ಯಾವು ನಾನ ಗೆಪ್ಪುಗ. ನಾನು ಇಂದುವೆ ಪ್ಯಾನ್ಗೆ ಚೂರು ಕಾಯಿ ಮುಂಚಿ ಕಟ್ ಮಾಡ್ದನ. ನೀರುಳ್ಳಿ, ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ. నానా పాడైన జింజర్ గార్లిక్ పేస్ట్, మిక్స్ మల్పుగా. ಇಂದು ನಮ್ಮ ಗ್ರೈಂಡ್ ಮಲ್ತದಿನ ಪೇಸ್ಟಡ್ ಅರ್ಧ ದೀತಿತ್ತ ಅವು ಇತ್ತೆ ಪಾಡುಡು. ಚೂರು ನೀರ್ಲ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಡು. ನಾನೊಂದು 5 to 7 minutes ಎಡ್ಡೆ ಕೊದ್ದಿಯೋಡು. ಚೂರು ಬೇವು ಸೊಪ್ಪು ಪಾಡ್ಗ. ಕಟ್ ಮಾಡ್ದನ ಬೆಳ್ಳುಳ್ಳಿ, ಅರ್ಧ ಸ್ಪೂನ್ ಗರಂ ಮಸಾಲ ಪಾಡ್ದು ಮಿಕ್ಸ್ ಮಲ್ಪುಗ. ನನನೆಕ್ಕು ಫ್ರೈ ಮಲ್ತನ ಫಿಶ್ ಪಾಡ್ದು ಮಸಾಲನು ಫಿಶ್ಗೆ ಎಡ್ಡೆ ಮಿಕ್ಸ್ ಮಲ್ಪೊಡು. ನಮ್ಮ ಇನ್ನಿತ ರೆಸಿಪಿ ಮ್ಯಾಂಗ್ಳೂರ್ ಸ್ಟೈಲ್ ಫಿಶ್ ಫ್ರೈ ಮಸಾಲ ರೆಡಿ. ಫ್ರೆಂಡ್ಸ್, ಮ್ಯಾಂಗ್ಳೂರಿಯನ್ ಫಿಶ್ ಫ್ರೈ ಮಸಾಲ ಎಂಚ ಮಲ್ಪುನೆಂದು ತುಯ್ಯರತ್ತ ನಾನಲ ಹೊಸ ಹೊಸ ರೆಸಿಪೀಸ್ ನಮ್ಮ ಚಾನಲ್ಡ್ ಅಪ್ಲೋಡ್ ಆಯರುಂಡು. ಸೊ ನಿಕ್ಲು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪಡು. ಐಕ್ ನಿಕ್ಲ್ ಮಲ್ಪೊಡೈನ ಈತೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟು ತೋಜಿನ ಬೆಲ್ ಬಟನ್ಲ ಪ್ರೆಸ್ ಮನ್ಪುಲೆ. ಬೊಕ್ಕ ನಮ್ಮ ಫುಡ್ ಚಾನಲ್ದ ವೀಡಿಯೋಸ್ನ ನಿಕ್ಲು ಶೇರ್ಲ ಮಲ್ಪಡು, ಲೈಕ್ಲ ಮಲ್ಪಡು. ನೆಕ್ಸ್ಟ್ ಎಪಿಸೋಡ್ ದಿಗ್ಗ ಆಡಿಮುಟ್ಟ ಮಾತ್ರೆಗ್ಲ ಬಾಯ್.